For more Kambala updates, please subscribe to the channel. Lavakare Nujipadi doctor Praveen ಒಲ್ಲರಿಗೆ, ಕುಶಕರ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ರಿಗೆ ಬಲ್ಲದ ಮಲ್ಲರ ಫೈನಲ್ ಸಾಲೆ. ಕುಶಕರತ್ತ ಕುಶಕರತ್ತ 11.99, 12.05. ಕುಶಕರಟ್ ಬತ್ತನ ಬಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನರ್ಲಿಗೆ ನಾಲ್ಕನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರೆ ಕಮಲಕೂಟೋಡು ಬಲ್ಲ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರ್ಲನ ಗಿಡ ಏನಾರು ಮಿಜಾರ್ ಅಶೋಕ್ಪುರ ಶ್ರೀನಿವಾಸ್ ಗೌಡರು. ಲವಕರಟ್ ಬತ್ತನ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ ನೆರ್ಲೆಗೆ ನಾಲ್ಕನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರೆ ಕಮಲಕೂಟೋಡು ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಇರ್ಲನ್ ಗಿಡತ್ನಾರು ಬೈಂದೂರು ವಿವೇಕ್ ಪೂಜಾರ್. ಲವಕರ ನೇರಳಗಟ್ಟ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ರಿಗೆ, ಕುಶಕರೆ ಬೋರಾರ ತ್ರಿಶಾಲ್ ಕೆ ಪೂಜಾರ್ರಿಗೆ ಅಡ್ಡಪ್ಪ ಇದೆಲ್ಲನ ಫೈನಲ್ ಸ್ಪರ್ಧೆ. ಕುಶಕರತ್ತ ಕುಶಕರತ್ತ ಬೋರಾರ ತ್ರಿಶಾಲ್ ಕೆ ಪೂಜಾರನರ್ಲೆಗ್ ನಾಲ್ಕನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರೆ ಕಮಲ ಕೂಟೋಡು ಅಡ್ಡಪ್ಪಲಾಯದ ವಿಭಾಗಡೆ ಒಂದನೇ ಬಹುಮಾನ. 12.45, 13.24. ಒಂದನೇ ಬಹುಮಾನದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರ್ಲನ್ ಫಲಾಯ್ ಮುಟ್ಟಿನಾರು ಭಟ್ಕಳ ಪಾಂಡು. ಲವಕರಟ ಬತ್ತನ ನೆರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶರಣರ್ಲಿಗೆ ನಾಲ್ಕನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರೆ ಕಂಬಳ ಕೂಟೋಡು ಅಡ್ಡಪ್ಪಲಾಯದ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ನೆರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ ನೆರ್ಲಿನ ಗಿಡ ಇನ್ನಾರು ಉಳ್ಳೂರು ಕಂದಾವರ ಗಣೇಶರು. ಲವಕ್ಕರೆ ಸೀಮಮ್ಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ ಗೊತ್ತು ನಾರಾಯಣ ಪೂಜಾರಿಗೆ, ಕುಶಕರೆ ಕಕ್ಕೆಬಲ ಬೆಂಗಾಲ್ ಬಾಬು ತನೇಪ ಗೌರಿಗೆ ನಾಯರ ಮಲ್ಲರನ ಫೈನಲ್ ಸಾಲೆ. ಲವಕರತ್ತ ಲವಕರತ್ತ ಶ್ರೀಮಮ್ಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ ಗೊತ್ತು ನಾರಾಯಣ ಪೂಜಾರನರ್ಲಿಗೆ ನಾಲ್ಕನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರೆ ಕಂಬಳಕೂಟಡೆ ನಾವರ ಮಲ್ಲ ವಿಭಾಗಡೆ ಒಂದನೇ ಬಹುಮಾನ. 11.76, 11.88. ಒಂದನೇ ಬಹುಮಾನದ ಶ್ರೀಮಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ ಗೊತ್ತು ನಾರಾಯಣ ಪೂಜಾರನ ಎರ್ಲನ ಗಿಡ ಏನಾರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪರು. ಕುಶಕರಡ್ ಬತ್ತನ ಕಕ್ಕೆಬಲ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡನರ್ಲಿಗೆ ನಾಲ್ಕನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರೆ ಕಮಲಕೂಟೋಡು ನಾವರದ ಮಲ್ಲ ವಿಭಾಗಡೆ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ಕಕ್ಕೆಬದವ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡನ ಎರ್ಲನ ಗಿಡ ಏನಾರು ಕಕ್ಕೆಬದವ ಪೆರಂಗಾಲ್ ಕೃತಿಕ್ ಗೌಡ. ಲವಕ್ಕರ ಅಡಕಲಕಟ್ಟೆ ಚಂದ್ರಾ ಸ್ಕೂಲ್ ಆಲರ ಒಯ್ಯಿನ ನಂಬರ್ ತರಲಿಗೆ ಕುಶಕರ ಪದವು ಕರ್ನಾಟಕ ಪ್ರೇವಿ ಡಿಸೋಜರ್ ನರ್ಲಿಗೆ ನಾಯರ್ದ ಎಲ್ಲರ್ಲನ ಫೈನಲ್ ಸ್ಪರ್ಧೆ. ಲವಕರತ್ತ ಲವಕರತ್ತ ಅಡಕಲಕಟ್ಟೆ ಚಂದ್ರಾಸ ಕುಲಾಲರ್ನ ಒಂದನೇ ನಂಬರ್ ತರಲಿಕ್ಕೆ ನಾಲ್ಕನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರೆ ಕಮಲ ಕೂಟೋಡು ನಾಯರ್ದ ಎಲ್ಲಿ ವಿಭಾಗದ ಒಂದನೇ ಬಹುಮಾನ. 11.37, 12.28. ಫೈನಲ್ದ ಸ್ಪರ್ಧೆ ಭಾರಿ ಎಡ್ಡೆ ಟೈಮಿಂಗ್ಸ್ದ ಸ್ಪರ್ಧೆ. ಖುಷಿ ಆತನ ಚಪ್ಪಾಳೆ ತಟ್ಟಲೆ ಒತ್ತಾಯ ಇರಲ್ಲ ಮಲ್ಪುಜ ಪೂರ ಇರ್ಲಿನ ಸ್ಪರ್ಧೆ ಮುಗೀಡೆ. ಕುಶಕರಡ್ ಬತ್ತನ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ನಾವರದ ಇಲ್ಲಿರ್ಲಿಕ್ಕೆ ನಾಲ್ಕನೇ ವರ್ಷದ ನರಿಂಗಾಣ ಕೂಟೋಡು ನಾವರದ ಇಲ್ಲಿ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ ನೆರ್ಲಿನ ಗಿಡ ಏನಾರು ಬೈಂದೂರು ಮಂಜುನಾಥ್ ಗೌಡರು. ಲವಕ್ಕರೆ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಸರ್ ರಡ್ಡ ನಂಬರ್ ತರಲಿಕ್ಕೆ ಕುಶಕರೆ ಅಮ್ಲ ಮೊಗರ್ ಕೊಟ್ಟ ಗೊತ್ತು ಅಗನ ನಿಖಿಲ್ ಕೊಟ್ಟಾರ ಒಂದ್ ನಂಬರ್ ತರಲಿಕ್ಕೆ ಬಲ್ಲದ ಎಲ್ಲರ ಫೈನಲ್ ಸಾಲ್. ಲವಕರತ್ತ ಲವಕರತ್ತ ಬೆಳವಾಯ್ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಎರಡನೇ ನಂಬರ್ ತರಲಿಕ್ಕೆ. ನಾಲ್ಕನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರೆ ಕಂಬಳಕೂಟದ ಬಲದಲ್ಲಿ ವಿಭಾಗಡೆ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ಬೆಳವಾಯ್ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಗಿಡ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್. ಕುಶಕರಡ್ ಬತ್ತನ ಅಮ್ಲಮೊಗರು ಕೊಟ್ರಗುತ್ತು ಅಗನ ನಿಖಿಲ್ ಕೊಟ್ಟಾರನ ಒಂದಿನ ನಂಬರ್ ತರಲಿಕ್ಕೆ. ನಾಲ್ಕನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರೆ ಕಮಲಕೂಟಡ್ ಬಲ್ಲದೆಯಲ್ಲಿ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ಅಮ್ಲಮೊಗರು ಕೊಟ್ರಗುತ್ತು ಅಗನ ನಿಖಿಲ್ ಕೊಟ್ಟಾರನ ಒಂದಿನ ನಂಬರ್ದಲ್ಲಿ ಗಿಡ ಏನಾರು ಮಂದಾರ್ತಿ ಶೀರೂರು ಭರತ್ ನಾಯ್ಕರ್. 12:10, 12:32. ಹಲೋ ವಿಜಯಣ್ಣ.